ಪ್ರೆಷರ್ ಮಾರೆ, ಏತ್ ಬ್ಯುಸಿ, ಏತ್ ಬ್ಯುಸಿ ಆಫೀಸ್ಡ್, ಮಸ್ತ್ ಸಾಕಾತುಂಡು. ಇತ್ತೆ ಆಯಿನಾತ್ ಬೇಗ ಮೀದ್ ಒಣಸಾದ್ ಜೆಪ್ಪೊಡು. ಆಂಡ ಎನ್ನ ಬುಡೆದಿನ ಮಿನಿ ಇತ್ತೆ ಸಾಂಗ್ ಸ್ಟಾರ್ಟ್ ಆಂಡ ಅಬ್ಬಾ ಐತ ಮಂಡೆಚ್ಚ ದಾಲ ಬಲ್ಲಿ ಗಂಟೆ ಇತ್ತಾಂಡ್. ಯಾನೊಂಜಿ ದಾಯೆ ಆಂಡಲ ಮದ್ಮೆ ಆಯನ ಮಾರೆ, ಶೇ ನೆಮ್ಮದಿಡಿತ್ತೆ. ಒಂಜಿ ಮದ್ಮೆ ಆದ್ ಎನ್ನ ಕಷ್ಟನ್ ಯಾನ್ ಏರೇ ಪನ್ಪಿನಿ ದೇವರೇ. ತೂಕ ಇನಿ ಆಂಡಲ ದಾಲ ಉಪ್ಪಂದಾನ್, ಆಯಿನಾತ್ ಬೇಗ ಪೋದು ಒಣಸಾದ್ ಜೆಪ್ಪುಗ. ದಾನಿ ಕೇನೊಂದಿಜ್ಜಿ, ಮೋಸ್ಟ್ಲಿ ಇಜ್ಜಲ ಅಂದ್ ವೈಟ್ಲ ತೂಕ. ಸೌಂಡ್ ದಾಲ ಇಜ್ಜಿ. ಅಯ್ಯಪ್ಪ, ಲೈಟ್ ಆಫ್ ಉಂಡು, ಮೋಸ್ಟ್ಲಿ ಇಜ್ಜಲ ಅಂದ್. ಸರ್ಪ್ರೈಸ್! ಬಾರೋ ಬಾರೋ ರಣಧೀರಾ, ನೀ ಬಂದರೆ ದಿಗ್ವಿಜಯದ ಹಾರ. ಅಯ್ಯಪ್ಪೋ, ಲಕ್ಲಿ ಲಕ್ಲಿ ಅಪ್ಪು ಲಕ್ಲಿ. ಅಯ್ಯೋ, ದಾದ ಒಂದುಂಡು ಮೇರೆಗ್, ಟೈಮ್ ಟೈಮ್ ಉನೊಂದಿಜ್ಜೆರ ದಾದಂದೆ ಅರ್ಥ ಒಂದಿಜ್ಜಿ. ದಿನಾಲ ಆಫೀಸ್ ಹಿಡ್ದು ಬರ್ಪೇರು, ತರೆ ತಿರುಗುದು ಬೂರೇರು. ಅಪ್ಪು ಲಕ್ಲೆ ಲಕ್ಲೆ, ದಾದಾಂಡು ಲಕ್ಲೆ. ಎಚ್ಚರಾಂಡ? ಯಾ ನೀರ್ ಕನಪೆ. ಅಯ್ಯೋ ದೇವರೇ, ಯಾನ್ ತರೆ ತಿರ್ಗು ಬೂರ್ದಿನಿ ಬಡವುಡತ್ತು ನಿನ್ನ ಕರ್ಕಶ ಶಬ್ದಡು ಈಯ ನಿನ್ನ ಸಾಂಗ. ನಾನು ನೀರು ತಂದೀನಿ, ನಾನು ನೀರ ತಂದೀನಿ, ನನ್ನ ಗಂಡನಿಗೆ ನೀರು ತಂದೀನಿ. ಅಯ್ಯೋ ಅಪ್ಪು. ಅಯ್ಯೋ, ಇಂದ ಒಂದೊಂದು ಐಟಮ್ ಪೂರ ಒಂದು ನಿರ್ಮಲ ದೇವನ್ ರಾಪುಜ ಮಾರೆ, ಅವು ಪೂರ ಅಲ್ಲೇ ಉಂಡು. ಏನು ಪಂಡರು? ನಿರ್ಮಲ ನಿರ್ಮಲಕ ನಿರ್ಮಲಕ ಓಟಗಂತಲೇ ಎದುರು ಪಾಟಿ ಸುಂದರ ಕನ ಬಿಟ್ಟ ಕಕಾಲೆ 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 ಕಕಾಲೆ. ಒಂದೊಂದು ಎಂಚಿನ ಮಾರೆ ಈ ನಮೂನೆ ಏತ್ ಟೈಟ್ ಮಲ್ತನಲ್ಲ ಆಡೊಂದು ಮಾರೆ. ಏನು ಪಂಡರು? ಏನು ಪಂಡರು? ಆಡುನ? ಒಂದು ಏತ್ ತಿಕ್ಕಂಡಲನ್ನು ಆಡೊಂದು. ಆಡುನ? ಹಾ. ಆಡಲು ಬಂದ, ಆಡಲು ಬಂದ ಗಂಗುಲಿಯನ್ನು ಮುಂಗುಲಿ ನುಂಗಿತ್ತ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ, ಕೊಡಗನ ಕೋಳಿ ನುಂಗಿತ್ತ ನೋಡವ ತಂಗಿ, ಕೊಡಗನ ಕೋಳಿ ನುಂಗಿತ್ತ. ಸಾಂಗ್ ಆಯ್ಜಿ ಮಾರೆ, ಎನ್ನ ಜೀವನ ಪೂರ ಹಾಳಾದು ಪೋಂಡು ಈ ಸಾಂಗ್. ಲೆತ್ತಲ. ಯಪ್ಪ, ತಾನೇ ಪುಣ್ಯ, ಬುಕ್ ಓದೊಂದುಲ್ಲು ಪದ ಇಜ್ಜಿ, ಲಾಯ್ಕಂಡ್ ಪಕ್ಕ ಟಿವಿ ತೂಕ. ಅದು ಎಂಕಲೆ ಕಜಿಪುದ ಅದೇನಿ ಜೋರ್ ಬಡ ಉಂಡು. ದಾದಾ? ಕಜಿಪು ಕಜಿಪು, ಒಣಸಿಗೆ ಕಜಿಪು. ಬಸಳದ ಕಜಿ ಪಿಂಕ್, ಕೋಡೆದ ಬಸಳದ ಕಜಿ ಪಿಂಕ್ ಟೂ, ಬಸಳದ ಕಜಿ ಪಿಂಕ್, ಕೋಡೆದ ಬಸಳದ ಕಜಿ ಪಿಂಕ್ ಟೂ. ರಿಸ್ಕ್ ತಂಡ ಬೊರ್ಚ ಅಂದು ಒಣಸ್ತಕ್ಕೆ. ಬಸಳದ ಕಜಿ ಪಿಂಕ್. ಪದ ಸ್ಟಾರ್ಟ್ ಆಗ್ತದ, ಎನ್ನ ಕತೆ ಮುಗಿ. ಕಂಚಣ ಕಂಚಣ ಕೀತಲಿತು ಕೀತಲಿತು. ಓ ದೇವರೇ, ಕಷ್ಟ ಒಂದು ನಿಮಗೆ ಗೋಜುಲ್ಲ ಇದ್ದ. ಈ ಸಾಂಗ್ ಕೇಂದು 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 ನೆತ್ತೇರು ಬರದೆ ಸ್ಟಾರ್ಟ್ ಆಗ್ತದೆ. ಎನ್ನ ಕಷ್ಟ ಈರೇ ಕಾಪಾಡು ದೇವರೇ, ಈರೇ ಕಾಪಾಡು. ದೇವರೇ, ದಾದ ದೇವರೇ, ಕೆಬಿಲ ಪೋನ್ ಯಾನ್ ನನ್ನ ದಾದ ಆಲ್ಪುನಿ. ಅಯ್ಯೋ ದೇವರೇ, ಯಾನ್ ಪನ್ನೆರ ನೀರು ಸೀರಿಯಸ್ ತಗೊಂಡಾನ, ಕೆಬಿನೇ ದೆತ್ತು ಕುಡಿಯಾರತ್ತ ನನ್ನ ದಾದ ಮಲ್ಪುನಿ ಅಂತ. ಅಯ್ಯೋ, ಆಲ ಖುಷಿಟ್ ತೆಲ್ತೊಂದು ನಲ್ತೊಂದು, ಎಂಕ್ ದಾಲ ಕೇರುಂದಿಜ್ಜಿ. ಅಯ್ಯೋ ಅಯ್ಯೋ, ನೆತ್ತೆರ್ಲ ಬರೋದುಂಡು ಕೆಬಿಟ್ ದೇವರೇ. ಭಕ್ತ ಕಕ್ಕ ಬಿಕ್ಕಿ ಅದು ಓಲೋಲು ತೂವಡ, ನಿನ್ನ ಎಡಮರ್ಕಿಂದು ತೂಲ ಬಾಲೆ. ನೀರು. ನಿನ್ನ ಭಕ್ತಿಗೆ ಮೆಚ್ಚಿದು ನಿನ್ನ ಕಷ್ಟ ಪರಿಹಾರ ಮಾಡ್ತಿರ ಭಕ್ತಿನಲ್ಲೇ ಯಾನು. ಅಯ್ಯೋ ಅಪ್ಪೆ, ಇರೆಗಾಂಡಲ ಎನ್ನ ಬಂಗ ಗೊತ್ತಾಣಕ ಬಾರಿ ಶೋಕಾಣಪ್ಪೆ. ಆಯ್ನಾತ್ ಬೇಗ ಎನ್ನ ಕಷ್ಟನೊಂಜಿ ಪರಿಹಾರ ಮಲ್ಪ್ಲೆ. ಈ ಮರ್ತಿನೊಟ್ಟು ಸಂಸಾರ ಮಲ್ಪೆ ರಾವೊಂದಿಜ್ಜಿ. ಪದ ಪಂದು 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 ಕೆಬಿ ಪೂರ ಹಾಳಾತರು. ಕೆಬಿಲ ಕೇನೊಂದಿಜ್ಜಿ ಅಪ್ಪೆ, ಕಾಪಾಡ್ಲೆ ಕಾಪಾಡ್ಲೆ ಅಪ್ಪೆ. ಚಿಂತೆ ಮಲ್ಪಡ ಮಗ, ನಿನ್ನ ಪತ್ನಿರ್ದು ಈ ಅನುಭವಿಸಲಿಪ್ಪುನ ಕಷ್ಟದ ಪರಿಹಾರದಂದೇ ಬತ್ತಿನಾಲಿಯಾನ್. ಅಯ್ಯೋ, ಭಾರಿ ಲಾಯ್ಕಾಂಡಪ್ಪೆ. ಕೊರ್ಲೆಪ್ಪೆ ಪರಿಹಾರ, ಬೇಗ ಕೊರ್ಲಿ. ಒಂಜಿ ನಿಮಿಷ ಕಣ್ಣು ಮುಚ್ಚು ಮಗ, ನಿಕ್ ಬೋಡಾಯಿನ ಪರಿಹಾರ ತಿಕ್ಕುಡು. ಅಂಚನೆ ಆ ಪರಿಹಾರ ಈ ಶುಕ್ರವಾರನೇ ನಿಕ್ ತಿಕ್ಕುಡು. ಅಯ್ಯೋ, ಆಯ್ನಾತು ಬೇಗ ಆವಡಪ್ಪ, ಇತ್ತೇನೆ ಕಣ್ಣು ಮುಂಚೆ. ಬೇಗ ಕೊರ್ಲೆಪ್ಪೆ, ಬೇಗ ಕೊರ್ಲೆ. ಈ ಶುಕ್ರವಾರ ನಿನ್ನ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕಡು ಮಗ. ಆವಪ್ಪೆ, ಆವು. ಈರ್ ಪನ್ಲೆಕ್ಕನೆ ಆವಡು. ಈ ಶುಕ್ರವಾರ ನಿಮ್ ಮೇರೋಡೆ ಪೋಯರು. ಮತ್ತೆ ಈ ಮರ್ತಿ ಕಲ್ಕೊಂದುಂಡು. ನೆಕ್ ದಾಲ ಕೇಂದಿನ ಇಜ್ಜುಡು. ಮೇರ್ ಬತ್ತಿರು, ವರ ಕೊರಿಯರು, ನೆಕ್ ದಾಲ ಗೊತ್ತಿಜಿ. ತೂಲಗೆ ನನ್ನಲ್ಲ ಪದಾನಿ ದೇವರೇ. ಮತ್ತು ದೇವರು ಪಂಡಿರು ನಿಕ್ಕವೆನ್ ತೆರಿಪಾವೆ, ಗೊತ್ತು ಮಲ್ಪಾವೆ ಬಂದು. ನನ್ನ ದಾಲ ಗೊತ್ತವೊಂದಿಜ್ಜಿ. ಒಂದು ತೂವನಗ ಪದ ಪನೊಂದೇ ಉಂಡು. ಆಂಡ ಎಂಕ್ ದಾದ ಉಂಡು, ಎಂಕ್ ಕೇನೊಂದುಲ ಇಜ್ಜಿ ಸರಿ. ಅಂಚಾದ್ ಮಂಡೆಚ್ಚಲ ಇಜ್ಜಿ. ಅಬ್ಬಾ! ಇಲ್ಲ ಸರಿ. ಓ ಅಪ್ಪ, ಓ ಉಂಟಲೆ ಮೂಲೂರಿ ಬತ್ತು ಪೋಯೆರ್ ಗೊತ್ತುಂಡ? ದಾಲ ಗೊತ್ತಿಜ್ಜಿ. ಪಾಡ್ದಿನ ಡೋರ್ ಪಾಡ್ನೆಂಚಿನುಂಡು. ಯಾನ್ ಸಂಗೀತಡ್ ಫುಲ್ ಇನ್ವಾಲ್ವ್ ಆತೆ ಪಂದ ಪ್ರಮಂಗೆ ಮನ್ಪೊಚ್ಚಿ. ಏರೇ ಪನ್ಪಿನಿ ದಾದ? ಓ, ಪುತ್ತೂರು ಜಗದೀಶಾಚಾರ್ಯ ಮಸ್ಕತ್ ಬರೋದಿಲ್ಲ. S, Indian social club Oman Tulu ದಗಲ್ಲ mega cultural event. ಓ ದೇವರೇ, ಅಪ್ಪೆ ಪನ್ಯ ಹೊರ ಒಂದೇನಾ? ಅಯ್ಯೋ ಅಪ್ಪೆ, ಎಂಕ್ ಮಸ್ತ್ ಉಪಕಾರ ಅಂಡಪ್ಪೆ, ಮಸ್ತ್ ಉಪಕಾರ ಅಂಡು. ಈರಪ್ಪೆ? ವೇರ್ಲಿಚ್ ಎಂಕ್ ಮಾತ್ರ ಒಂದು. ಒಂದು ಸಂಗೀತ ಗಾನ ಸಂಭ್ರಮ ಎಲ್ಲೆಂಜಿ ಶುಕ್ರವಾರ. ಒಂದು ಅಕ್ಟೋಬರ್ 27 ಶುಕ್ರವಾರ. ಫ್ರೀ ಎಂಟ್ರಿ. ಒಲ್ಪ ಒಂದು. ಇಂಡಿಯನ್ ಸೋಷಿಯಲ್ ಕ್ಲಬ್ ದಾಕಲ್ ಮಲ್ಪೊನ್ ಮೆಗಾ ಕಲ್ಚರಲ್ ಇವೆಂಟ್. ಅಲ್ಫಲಾಜುಡು? ಹಾ, ಅಲ್ಫಲಾಜಿಡ್. 3:30 ಗಂಟೆಗೆ? ಹಾ. ಎಲ್ಲ ತೆಲಂಜಿ. ಅಂದು. ನಿಕ್ಕೆಂಚ ಗೊತ್ತು? ಯಾನ ಪುದರ್ ಗೊತ್ತೆ. ಏನು ನಿನ್ನ ಪುದರಗಲ ಇದೆ ಈಗ? ಏನ ಟಿಕೆಟ್ಗ? ಅತ್ತು. ಬೊಕ? ಐಟ ಕೇರಿದ ಸಾಂಗ್ ಎನ್ನಲ ಉಂಡು. ಅಯ್ಯೋ. ಕುಡ ತರೆದೆಗು ಬುರಿಯರ.